ವೆಲ್ಕಮ್ ಬ್ಯಾಕ್ ಟು ಯೂಟ್ಯೂಬ್ ಚಾನಲ್ ಎಂಗ್ಲ ಸಮೃದ್ಧಿ ತುಳುವಾಗ್ ಸ್ವಾಗತ ಪನ ನೀನು ಒಂಜಿ ಜೋಕುಲೊಂಜಿ ಲಾಂಗ್ ಸ್ಕರ್ಟ್ಲ ಬ್ಲೌಸ್ಲ ಫುಲ್ ಒಂದಲ್ಲೇ ಸ್ಟಿಚ್ ಮಂತಂದಲ್ಲೇ ಆಗಿನ ವೀಡಿಯೋ ಮಂತಂದಲ್ಲೇ ನೀನು ಅಂಚನೆ ಎಂಗ್ಲ ವೀಡಿಯೋ ಲೈಕ್ ಮನ್ಪಲೆ ಶೇರ್ ಮನ್ಪಲೆ ಸಬ್ಸ್ಕ್ರೈಬ್ ಮನ್ಪಲೆ ಏರ್ ಎಂಗ್ಲ ವೀಡಿಯೋ ಸಬ್ಸ್ಕ್ರೈಬ್ ಮನ್ಪಂದೆ ತೊಗೊಂದಲ್ಲ ಸಬ್ಸ್ಕ್ರೈಬ್ ಮಂತದ್ದು ವೀಡಿಯೋ ತೋಲಿ ಅಂಚನೆ ಇನ್ನು ದಾದ ಪಂಡ ಈ ಟೈಲರಿಂಗ್ ಕೆಲವರು ಫಸ್ಟ್ ಸ್ಟಾರ್ಟಿಂಗ್ ಕಲ್ಪುನಾಕ್ಲು ಕೊಡ್ತಾರೆ ಅಕ್ಲೆಗೆ ಒರವರ ಕಲ್ತದ ಅರ್ಧರು ಬುಟ್ಪುನಾಕ್ಲುಲ್ಲೇರು ಅಕ್ಲೆ ಪರ ಎಲ್ಲರಿಗೂ ಒಂದು ವೇಸ್ಟ್ ಮನ್ಪುನಕ್ಕೆ ಇಂಚ ಪರ ಬ್ಲೌಸ್ ಲಂಗ ಪೊಲ್ಲುನ ಮಸ್ತ್ ಸುಲಭ ಉಂಡು ಒಂದು ಯಾನ್ ತೆಂಗಿ ತೊಜಿಪವನ ಬ್ಲೌಸ್ ಲಂಗ ದಾಲ ಮಾರ್ಕಿಂಗ್ ಪೂರ ಮನ್ಪಂದೆ ಕಾಲು ಎಂಚ ಈಸಿ ಕಟ್ಟಿಂಗ್ ಮಂತದ ಎಂಚ ಬ್ಲೌಸು ಲಂಗ ಬ್ಲೌಸ್ ಎಂಚ ಜೋಕಲ್ನ ಪೊಲ್ಲುನಿ ಪಂಡು ತೊಜಿಪವನಲ್ಲೇ ತೂಕ ಇತ್ತಂಜಿ ಬ್ಲೌಸು ಲಂಗ ಒಂಜಿ ಕಟ್ಟಿಂಗ್ ಮಂತದ್ದು ಬ್ಲೌಸ್ ಸ್ಟಿಚ್ ಮನ್ಪುಗ ಎಂಚ ಸ್ಟಿಚ್ ಮನ್ಪುನ ಪಂಡದು ಮಸ್ತ್ ನಿಕ್ಲೆಗ್ ಸುಲಭ ಅವನೇಂತುನ ಮಸ್ತ್ ಈಸಿ ನಿಕ್ಲೆಗ್ ಸ್ಟಿಚ್ ಮನ್ಪೊಲಿ ಈ ಸ್ಟಿಚ್ಚಿನ ತೂಂಡ ಅಂಚನೆ ಸ್ಟಿಚ್ಚಿನ ಸರಿ ಫುಲ್ಲು ತೂಲೆ ವೀಡಿಯೋನು ತೂದು ನಿಕ್ಲೆಗೆಲ್ಲ ಕಲ್ಪೊಲಿ ಓಕೆ ತೂಕ ಒಂಜಿ ನಮ್ಮ ಡ್ರೆಸ್ ಕಟ್ಟಿಂಗ್ ಮನ್ಪುದು ಅಕ್ಕ ಐದಕ್ಕ ಸ್ಟಿಚ್ ಮನ್ಪುಗ ನಿಕ್ಲಿತ್ತೆ ಒಂಜಿ ಬ್ಲೌಸ್ ಕಟ್ಟಿಂಗ್ ಇತ್ತೆ ಮಂತೊಂದಿಲ್ಲ ಇದು 2 ವರ್ಷ ಬಾಲ್ಯದೇನು ಬ್ಲೌಸು ಕಟ್ಟಿಂಗ್ ಮನ್ಪುನು ಅದಕ್ಕೆ ಮೆಜರ್ಮೆಂಟ್ ಕೊಡ್ತೀರ ಅದಕ್ಕೆ ಯಾನು ಉದ್ದ ಬಾಲ್ಯದ ಉದ್ದ ಸ್ಕರ್ಟ್ಲ ಲಂಗಲ ಕೊಡೋದಿಲ್ಲ ಅಂದೇತ ಎದೆ ಸುತ್ತಲತ್ತೆ 20 ಕೊಡ್ತೀವಿ ಗೇತ್ಲೆ ಅವನ್ನಂಗೆ ಇತ್ತಂದಕ್ಕೆ ನಮ್ಮ ಬಾಲ್ಯದ ಉದ್ದ 7 ಇಂಚು ಕೊಡ್ತೀವಿ ನಮ್ಮ 8 ದೀಕ ಮುಲ್ಪ ಒಂಚೂರು ತಿರ್ತಡು ಒಂಚೂರು ಫೋಲ್ಡ್ ಅಂತರೋಸ್ಕರ ನಾನು 1 ಇಂಚು ಜಾಸ್ತಿ ಇದೆಯಲ್ಲೇ ಮೊಕ್ಕ ಮಿತ್ತಡೊಂಜಿ ನಮ್ಮ 3 ಇಂಚಿ ನಾಡ ಕೊಪ್ಪು ನಿರ್ಧಾರ ಚೂರು ಕಮ್ಮಿ ದೀಕ ಐತೆ ಅತಿ ನಾಡ ಬೋರ್ಡ್ ಅಂತ ಮಿತ್ತದು ಶೋಲ್ಡರ್ ನಿಮ್ಮಂತರ ದಾಲೆ ಇಂಚಿ ಶೋಲ್ಡರ್ದು ಐತೆ ಇದಕ್ಕೋಸ್ಕರ ನಮ್ಮ 7.5 ಇಂಚಿಗೆ ದೀಕ 7.5 ಇಂಚು ಪಂಡ ಮಕ್ಳು ಕೊಡ್ತೀನಿ ಉದ್ದ 7 ಇಂಚಿಂದ ನಮ್ಮ 7.5 ದೀಕ 7.5 ಮುಲ್ಪ 1 ಇಂಚಿಗೆ ಫೋಲ್ಡ್ ಆದ ಪೋಂಡ ಮೆತ್ತಡ 1/2 ಇಂಚು ಪೋನಾಗ ನಂಗೆ ಸರಿ ತಿಕ್ಕೊಂಡು 7.5 ದೀಕ ಇಂದು ಯಾಂದಕ್ಕೆ ಇಂದು ಲೈನಿಂಗ್ ದಾಲ ದಿಯೊಂದಿಚ್ಚಿ ಇಂದು ವೆಲ್ವೆಟ್ ಆಯ್ ನಿರ್ಧಾರ ನಮ್ಮ ಕಮ್ಮಿ ದಿಯೊಂದಿಲ್ಲ ಲೈನಿಂಗ್ ಇಂದು ದಿಯೊಂದಿಚ್ಚಾನ ಲೈನಿಂಗ್ ದಿಯೊಂದಿಚ್ಚಿ ನಮ್ಮ ಈ ಸೈಡ್ಗೆ 7.5 ದಿನಾಗ ಈ ಸೈಡ್ಲ ಸೇಮ್ ಮಾರ್ಕ್ ಮಾಡುವ ಡೈ ಪಂಡ ಅಂಚಿಂಚು ಪ್ಯಾರಗಲ್ಲಿ ಅನ್ನೋಕ್ಕೋಸ್ಕರ ಮಾತ್ರ ಸೇಮು ಒಂಜಿ ಎಲ್ಲ ಕಮ್ಮಿ ಅಂತ ಮಾಡ್ಕದಿತ್ತು ಅಂತ ಮಾಕಂದು ಸಿಂಪಲ್ ಆದ ನಿಕ್ಲೆಗೆ ಏರೆಗಾಂಡಲ ಟೈಲರ್ ಕಲ್ಪುನಾಕ್ಲು ಜೊಪ್ಪೇರು ಅಕ್ಲೆ ಸರಿ ಮೆಜರ್ಮೆಂಟ್ ದ ಮಸ್ತ್ ಪನ್ನಾಗ ಗೊತ್ತಾಗ್ಬಿಟ್ಟು ಒಂದು ಸಿಂಪಲ್ ಆದ ನಿಕ್ಲೆ ಪಂಡು ಗೊತ್ತಂದು ಏರೆಗ್ಲ ಗೊತ್ತಾವೆ ಆ ಪಂಡ ಸಿಂಪಲ್ ಆದ ಒಂಜಿ ಲಂಗರ ಬಟ್ಟೆ ಕೊಲ್ಲೊಂದಿಲ್ಲ ಇದೇ ನಮ್ಮ ಫಸ್ಟ್ಗೆ ಕಟ್ ಮಂತಂದ ಅಂದೇಟ್ 4 ಫೋಲ್ಡ್ ಉಂಡು ತೂಲಿ 4 ಫೋಲ್ಡ್ ಮಂದೇನೆ ದೆನ್ ಫಸ್ಟ್ಗೆ ನಮ್ಮ ಮಂತದ 5 ಬೊಕ್ಕಲೆಕ್ಕೆ ನಮ್ಮ ಶೋಲ್ಡರ್ ಬಾಲೆಗೆ ಶೋಲ್ಡರ್ ಒಂದು ಕೊರಡು ದಾಲೆ ಹೆಜ್ಜೆ ಇದಕ್ಕೆ ಪಂಡ ನಮ್ಮ ಮಿತ್ತಡ್ ನಾಡೆ ಕೊರ್ಪು ನೆಡ್ದಾರೆ ನೆಡ್ದು ಶೋಲ್ಡರ್ ಆಯ್ತಾ ಒಂದು ದೆಪ್ಪೊಡು ಕೊರ ದಾಲೆ ಹೆಜ್ಜೆ ಅಂತೆ ಖಾಲಿ ಪ್ಲೈನ್ ಆದ ಕಟ್ಟಿಂಗ್ ಮಾಡ್ತದೆ ದಿಯೊಂದಿಲ್ಲ ಮಸ್ತ್ ನಿಕ್ಲಿಗೆ ಈಸಿ నేను ಫುಲ್ಲು ತೂಲೆ ವಿಡಿಯೋ ಏತು ಸುಲಭಡನ ಲಂಗರ ಹಾಕಿ ಪುಲ್ವೆ ಅಂತೂಲಿ ಇದಕ್ಕೆ ದಾಲೆ ಅನ್ನೋದು ಕೊಡ್ತಜಿ ತೂಲಿ ದಾಲ ಮಾರ್ಕಿಂಗ್ ಕೊಡ್ತಜಿ ದಾಲ ಕೊಡ್ತಜಿ ನಮಕ್ ಎದೆ ಎತ್ತ ಸ್ಟಿಚ್ ಕೊರ್ನಾಗಲ್ಲ నేను ಬೊಕ್ಕ ನಿಕ್ಲೆ ಸ್ಟಿಚ್ ಮಂತ್ನ ತೊಜಿಪವೆ ಎಂಚ ಖಾಲಿ ಸ್ಟಿಚ್ ಖಾಲಿ ಎದೆಕ್ಕೆ ನಿಕ್ಲೆ ಕೊರಲಿ ಪಂಡದು ಮಸ್ತ್ ಈಸಿ ಉಂಡು ಮತ್ತೆ ನಮ್ಮ ಲಂಗದ ಒಂಜಿ ಮೆಜರ್ಮೆಂಟ್ ತೆಪ್ಪುಗ ತೂವಲಿಂದು ಇದು ನಮ್ಮ ಲೈನಿಂಗ್ ಬಾಲ್ಯದ ಉದ್ದ ಎಪ್ಪುನಿ 17.5 ಉಂಡು ಬಾಲ್ಯದ ಉದ್ದ ಲಂಗದ ಉದ್ದ ಎತ್ತಂಡ ನಮ್ಮ ಮುಲ್ಪ 17.5 ಪಂಡ ಯಾನು ಬಾಲ್ಯದಕ್ಕೆ ಜಾಸ್ತಿ 17.5 18 ಇಂಚಿಗೆ ಮಾರ್ಕ್ ಮಾಡ್ಪೆ 18 ಇಂಚಿ ದಾಯ ಮಾರ್ಕ್ ಮಾಡ್ಪೆ ಪಂಡ ಮುಲ್ಪ ನಮ್ಮ 2 ಇಂಚಿ ಮಿತ್ತಿಗೆ ಬಾಲ್ಯದ ಸೊಂಟದ ಪಟ್ಟಿ ಬರ್ಪುನು 2 ಇಂಚಿಗೆ
ಅವಾಗ ನಮ್ಗೆ ಮುಲ್ಪ ರೆಡ್ಡಿ ಇಂಚಿ ಫೋಲ್ಡ್ ಮನ್ಪೇನೆ ಇತ್ತೆ ತಿರ್ತಡು ಚೂರು ದಾಯ ಕಂಡ ಫೋಲ್ಡ್ ದಾಯ ಮಣ್ಣೆಂಡ ಒಂಚೂರು ಬಾಲೆ ಉದ್ದಾನ ಬೊಕ್ಕಾಕ್ಲಿಗೆ ಸ್ಟಿಚ್ ಇರ್ತದೆ ಚೂರು ಮನೆ ಅಡ್ಜಸ್ಟ್ಮೆಂಟ್ ಮಾಡ್ತಾರೆ ಅವನು ಅದಕ್ಕೋಸ್ಕರ ಮುಲ್ಪ ಬಾಲೆದು ಒಂಚೂರು ಜಾಸ್ತಿ ರೆಡ್ಡಿ ಇಂಚಿ ಅದು ಫೋಲ್ಡ್ ಮಂತದ್ದು ಮುಲ್ಪ ರೆಡ್ಡಿ ಇಂಚಿಂದು ಕೊರ್ನಾಗ ಕರೆಕ್ಟ್ ಹಾಕೊಂಡು ಬಾಲೆದು ಉದ್ದ ಕೊರ್ದು ಮುಲಂಚನೆ ಸಿಂಪಲ್ ಇಲ್ಲಿ ಕಾಲು ಉದ್ದ ಲಂಗದ ಉದ್ದ ಕೂದು ನೀನು ಕಟ್ ಮಂತ್ಲೆ ಮಂತೆ ಅದು ಪಕ್ಕ ನಾವು ಹಾಕ್ಕೊಂಡು ಇದು ಅಕ್ಲೆ ನೆಟ್ಟೆಡ್ ಪೀಸ್ ಕಂತ ಕೊಡ್ತೀವಿ ಬಾಲೆಗೆ ಲಂಗಾಗ ನೇಲಂಚನೇನು ನಾಲ್ಕು ಫೋಲ್ಡ್ ಮಾಡ್ತೀನಿ ಐತ ಮೇಲಿಗೆ ಎಕಡೆ ನಮ್ಮ ಕಟ್ಟಿಂಗ್ ಮಾಡ್ತಾನ ಲೈನಿಂಗನ್ನು ದಿಯಂಗಿಲ್ಲ ಲಂಗದ್ದು ಇದು 1 ಇಂಚಿ ಜಾಸ್ತಿ ಲೈನಿಂಗ್ ಇದ್ದು ಕಟ್ಟಿಂಗ್ ಬರೋದಿಲ್ಲ ನೋಡಿ ಖಾಲಿ ಈತೆ ಕಟ್ಟಿಂಗ್ ಆ್ಯಂಡ್ ಬ್ಲೌಸುಗ್ಲ ದಾಲ ಮಾರ್ಕ್ ಮಂತ್ ಕಟ್ ಮಂದಿಜಿ ದೇಕ್ಲ ಲಂಗಾಗ್ಲ ದಾಲೊಂದು ಮಂದಿಜಿ ಸ್ವಲ್ಪ ಕಟ್ಟಿಂಗೆ ಕೊರೊಂದುಲ್ಲೆ ಇತ್ತೆ ಸ್ಟಿಚ್ ಇಲ್ಲ ತೂಲೆ ಮಸ್ತ್ ಈಸಿ ಉಂಡು ಸ್ಟಿಚ್ ಮನ್ಪುನಂಗಲ್ಲ ಬೇರೆಗಳ ಸ್ಟಿಚ್ ಮನ್ಪೊಲೆ ನೀನು ಮತ್ತು ಸ್ಟಾರ್ಟಿಂಗ್ ಬ್ಲೌಸ್ ಸ್ಟಿಚ್ ಮನ್ಪುಗ ನೀನು ಫುಲ್ ಇತ್ತೇನೆ ಕಡೆ ಕಟ್ಟಿಂಗ್ ನೀನು ಫುಲ್ಲು ಫೋಲ್ಡ್ ಮಂತದಂಜಿ ಡಬಲ್ ಫೋಲ್ಡ್ ಮಂತದ್ದು ಸ್ಟಿಚ್ ಕೊಡ್ತ ಫುಲ್ಲು ನೀವು ಎದುರದ್ದು ಸ್ಟಿಚ್ ಮಂತ ಇತ್ತೆನ್ನೆಲ್ಲ ಈ ಸೈಡ್ ಎಲ್ಲ ಅಂಚನೆ ಸ್ಟಿಚ್ ಕೊಕ್ಕ ನಮ್ಮಂದು ಇತ್ತನೆಕ್ಕೆ ಸಪೂರಡಂಜಿ ನಾಡೆ ಮನ್ಪುಗ ಮತ್ತೆ ನಮ್ಮ ಅಡಿ ಮೇಲೆ ಸ್ಟಿಚ್ ಕೊಟ್ಟು ದಾರ ಬೇಕು ನೀನು ಉಲೆಯದು ಅಡಿ ಮೇಲೆ ಮಾಡ್ತದ್ದು ನಾಡೆ ಪಿದೈಬೇಕು ಒಂದು ಸೂಜಿದು ಕಲ್ಲು ಪಾರ್ದು ಒಂಚೂರು ನಮ್ಮ ಸಪೂರಡು ಪುರ ಮಂತಂದ ಚೂರು ಕಷ್ಟ ಆವು ನಂಗೆ ವೈಪೇರ ಹಾಪುಜಿ ಒಂಚೂರು ಮಂತದ್ದು ಸೂಜಿ ಮುಲೆ ಪಾರ್ದು ಇಲ್ಲಿಂಚನೆ ನಾಡೆ ವೈಕೊಂಡು ಬರೋದು ನೀನು ಉಲ್ಟ ಮಾಡ್ಕೊಂಡೇನೆ ಬೇಕು ಯಾನೊಂದು ಸೂಜಿಗೆ ನೂಲು ಪಾರ್ದು ಉಲ್ಟ ಮಾಡಿದೆ ಉಲ್ಟ ಮಾಡ್ತೇನೆ ಏನಿರುತ್ತೆ ಕುಡೊಂಜಿ ಎಲ್ಲ ನಮ್ಮ ಅಂಚನೆ ಮನ್ಕೋಗ ಕುಡೊಂಜಿ ಪಲ್ಯ ಹಾಕ್ಲ ಅಂಚನೆ ಪಲ್ಯ ಕಟ್ಟದ್ದು ಒಂದು ಮಂತೊಂದಿಲ್ಲ ಕೆಲವು ಗೊತ್ತಿಪ್ಪುಜಿ ಬ್ಲೌಸ್ ಕೊಲ್ಲರ ಮಸ್ತ್ ಕಷ್ಟ ಅಂಚ ಪೊರೆಪ್ಪುನು ಪಂಡದು ಕೆಲವರು ಟೈಲರಿಂಗ್ ಅರ್ಧಡೆ ಉಂತದು ಪೊರೆಪ್ಪುವಾರು ಮಕ್ಳು ಪೂರ ಇಂಚೆ ಜೋಕ್ಲು ಒಂಜಿ ಸ್ಕರ್ಟ್ ಲಂಗ ಫ್ರಾಕ್ ಇತ್ತೆ ಪೂರ ಸ್ಟಿಚ್ ಮಂತದೆ ಕೆಲವರು ಮಸ್ತೇನ ಪಾಡೋರು ಒಂದು 2 ಸಲ ನಿಕ್ಲು ಮಂತದ್ದು ಪೊಲ್ಲುದು ಕೊರ್ನಾಗ ಒಕ್ಕಾಕ್ಲಿಗೆ ಇಷ್ಟ ಅಂಡ ನಿಕ್ಲಾಗ ಐತಾರೆ ಬರ್ಪೇರು ಒಕ್ಕ ಕಲ್ತದು ಕೆಲವರು ಮಾತೆಲ್ಲ ಮಲಮಲ ಟೈಲರ್ ನಕ್ಲೆಲ್ಲ ಒಂಜಿ ಮಿಸ್ಟೇಕ್ ಬರ್ಪುಜಿ ಪಂಡದು ಏರ್ನಲ್ಲಿಜ್ಜಿ ಕೆಲವರಿಗೆ ಇಷ್ಟ ಹಾಪುನು ಬ್ಲೌಸ್ ಪೊಲ್ಲು ಕೆಲವರಿಗೆ ಇಷ್ಟ ಹಾಪುಜಿ ನಿಕ್ಲೆಗೆ ಪಂಡದು ಒಂದು ಏರಂಡೆಲ್ಲ ಕಂತು ಕೊರ್ಪೇರು ಹೊರಗೆ ಕೊರ್ಜಿ ಎಂದಿತ್ತನ ಪಿರೋರಿ ಏರಂಡೆಲ್ಲ ಕಂತು ಕೊರ್ಪೇರು ನಿಕ್ಲು ಟೈಲರಿಂಗ್ ಕಲ್ಪನ ಪೂರ ಸ್ಟಿಚ್ ಮನ್ಪುನೇನು ಉಂತಾಜಿ ಉಂತಾನ ಹೊರ ಸ್ಟಿಚ್ ಮನ್ಪುನ ಉಂತಾಯರ್ನ ಬೊಕ್ಕ ಮಸ್ತ್ ಬಂಗೊಂಡು ಮರತು ಹೋಗ್ಕೊಂಡು ಪಿರೋರ ಸ್ಟಿಚ್ ಮನ್ಪರ ಧೈರ್ಯ ಬರ್ಪುಜಿ ಅದಕ್ಕೋಸ್ಕರ ನಿಕ್ಲು ಕಲ್ತದ ಆಯ್ ಕೂಡಲೇ ಇಂಚೆ ಇಲ್ಲಿಯ ಫ್ರಾಕ್ ಜೋಕ್ಲೆ ಗಂಚ ಪುರ ಸ್ಟಿಚ್ ಮಂತೊಂದಿಕ್ಕಲೆ ಬರಿಯಾಗ ನಿಕ್ಲ ಫ್ರಾಕ್ ಜೋಕ್ಲೆ ಇಷ್ಟ ಅಂದಿತ್ತು ನಕ್ಲು ಬರ್ಪೇನೆ ನಿಕ್ಲ ಕೈತಾರೆ ಕೊಲ್ಲರ ಕೊರ್ರೆ ಇತ್ತೆ ಮಲ್ಲಕ್ಲಿನದ್ದು ಪೊಲ್ನದ್ದು ಜೋಕ್ಲನ ಫ್ರಾಕ್ ಡ್ರೆಸ್ ಪೊಲ್ನೆಕ್ಕೆ ಜಾಸ್ತಿ ರೇಟ್ ಉಂಡು ಎಲೆಯಲ್ಲಿ ಜೋಕ್ಲನ ಡ್ರೆಸ್ ಪೊಲ್ನೆಕ್ಕೆ ಇತ್ತೆ ನಮ್ಮ ಇದು 16 ಇಂಚು ಉಂಡು 16 ಇಂಚು ಅಂಡ ಒಂಜಿ ಬಾಲೆಗೆ ಒಂಜಿ ಏತ್ ಬೋರ್ಡು ಕರೆಕ್ಟ್ ಅಲ್ಲತ್ತೆ ಮೆಜರ್ಮೆಂಟ್ ದೆತ್ತದ ನಿಕ್ಲು ದಿಯೋಲಿ ದಿತ್ತೇನಕ್ಕೆ
ಈಂದೆಕ್ಕು ಒಂದು ಮನ್ಪೆ ಸ್ಟಿಚ್ ಮನ್ಪೆ ತೋಲೆ ಇದು ಬಾಲ್ಯದ ಕೈ ಇಂಚ ಬರ್ಕೊಂಡು ಬಾಲ್ಯದ ಕೈ ಎತ್ತಂದೆಕ್ಕು ನಮ್ಮ ನೆನಂಜು ಬ್ಯಾಕ್ ದೆಕ್ಕು ಬಟನ್ ಕೊರ್ಕ ಬಾಲೆ ಪಾಡರ ಜೋಕ್ಲೆ ಕಷ್ಟ ಆಪನು ಅದಕ್ಕೋಸ್ಕರ ತಿರಾಗು ಬಟನ್ ಕೊರ್ದು ಸ್ಟಿಚ್ ಮನ್ಪೆ ದೇನು ಕಟ್ ಮನ್ಪುಗ ಕೊಂಚ ಎಷ್ಟು ಪೀಸ್ ಕೊಕ್ಕ ಮತ್ತು ತೂಲಿ ನಾನೊಂದು ಫುಲ್ಲು ಬಟನ್ ಕೊರಿಯರೆ ಲೆಕ್ಕ ಉಕ್ಸುದಂದು ಪಟ್ಟಿ ಕೊರಿಯೆ ಇಂಚ ಕಡ್ರಿ ಸೈಡ್ ಪನ್ನೊಂದು ಇದ್ದಿಕ್ಲೆ ಗೊತ್ತಿಪ್ಪು ಇದು ಕೊದ್ದಾದು ಲೆಕ್ಕ ನಮ್ಮೈತೆ ಏತು ಒಂದು ಬೋರ್ಡ್ ಬಂದು ತೋದು ಮೆಜರ್ಮೆಂಟ್ ಇದು ಕೈ ಕುಲ್ಲಾಗ ಒಂದು ಕುಲ್ಲಾಗ ಆಯ್ತಾ ನಾಡೆ ಕುಲ್ಲಾಗ ಮೇದುಡುಗ ಒಂದು ಬ್ಯಾಕ್ ಕರೆಕ್ಟ್ ಸೇಮ್ ಮಂಜೆಲ್ಲ ಕಲಿಯೋದು ಸ್ಟಿಚ್ ಮನ್ಪೆ ಮೆಜರ್ಮೆಂಟ್ ತೋಲಿ ಮುಲ್ಪ ಏತು ಬರ್ಪುನು ಬಂದದು ಕರೆಕ್ಟ್ ಆಂಡ್ ಮೇದು ನಮ್ಗೆ ಬಾಲೆಗೂ 3 ಇಂಚಿಗೆ ಮಾರ್ಕೊರೊಂದಿಲ್ಲ ಆಮೇಲೆ 3 ಇಂಚಿಗೆ ಮಾರ್ಕೊರೊಂದಿಲ್ಲ ಬ್ಯಾಕ್ಗೆಲ್ಲ ಮಂಚಿನ ಸೇಮ್ ಮಾರ್ಕೊಂಬಂಥದ್ದು ದಿಲ್ಲಿ ಇತ್ತ ನಮ್ಮ ಸ್ಟಿಚ್ ಮನ್ಪುಗ ದೇನು ಕೊಟ್ಟು ನೇನು ತೋಲಿ ಇದು ಬ್ಲೌಸು ದಾಲೆಜ್ಜಿ ಸಿಂಪಲ್ ದಾಲ ನೆಟ್ಟು ಮಂದಜಿ ಕಾಲಿಂದೇನು ಎಕಡ್ದಜಿ ಪೈನಂದೇನು ನಾಡೇನು ಫಿಕ್ಸ್ ಮಂದ ಇದೆ ಫಿಕ್ಸ್ ಮಂದು ಒಂಜಿ ಬಟನ್ ಕುಲ್ಲಾರೆ ಲೈಕ್ ಬಟನ್ ಕಂಡಾನು ಲೋಕ ಉದ್ದ ನಿಕ್ಲೆ ಗೇರ್ತ್ ಬೋರ್ಡು ಲೆಂತ್ ಎಂಕ್ 7.5 ಬೋರ್ಡ್ ಇತ್ತೇನು ಅಂಚ ಆತದೀದು ನೇನು ತಿರ್ತದೇನು ಫೋಲ್ಡ್ ಮಂತದ ಆಂಡ್ ಒಂದು ಬ್ಲೌಸ್ ಒಂಜಿ ಫಿನಿಶ್ ಆಂಡ್ ಈ ಬ್ಲೌಸ್ ಫಿನಿಶ್ ಆಯ್ಕೊಕ್ಕ ನೇತಂದೇನು ಹಾಕು ತೋಲಿ ಏತ್ತು ನಮಕ್ ಬಾಲ್ಯದ ಏತ್ತು ಎದೆ ಸುತ್ತಲ ತೆಂಡು ಸೊಂಟ ಸುತ್ತಲ ತೆಂಡು ತೂದು ನಿಕಲು నేను స్టిచ్ మంతనాను ಕರೆಕ್ಟ್ ದಿ ಒಂದು ಸ್ಟಿಚ್ ಮಂತನಾನು ಎನ್ನ ತಂದೆಕ್ಕು ಕೊರ್ನ ಸುತ್ತಲತೆ 20 ಇಂಚು ಅಂಡ ನೆಕ್ಕು 10 ಇಂಚಿ ಬರ್ಪುನು ಸುತ್ತಲತೆಡು 20 ಬರ್ಪುನು ನೆಕ್ಕು 10 ಇಂಚಿ ಬರ್ಪುನು ಆರಾಮ ಕರೆಕ್ಟ್ ನಡು ಕುದಿದು 5 ಇಂಚಿಗೆ 5 ಇಂಚು 10 ಇಂಚಿಗೆ ಮಾತ್ಮಂತ ಬಾಲ್ಯದ ಸೊಂಟಲ ಸೇಮ್ 1 ಇಂಚಿ ಚೂರು ಕಮ್ಮಿ ಅದಾದ್ಯಾನೆ ಮತ್ತು 9 ಕಾಲುಗು ಮಾತ್ಮಂತೆ 9 ಕಾಲುಗು ಮಾತ್ಮಂತೆ ಈ ಸ್ಟಿಚ್ ಚೂರು ಕ್ರಾಸ್ ಬಾಲ್ಯದ ಸೊಂಟಗೆ ಕ್ರಾಸ್ ಕಂಪನ ಅಂದು ತೋಲಿ ಚೂರು ಕ್ರಾಸದು ಸೊಂಟಗೆ ಶೇಪ್ ಕೊಡೋಂಗಿಲ್ಲ ಮತ್ತೇನು ಒಳ್ಳೆಯ ಕಂಡು ಸ್ಟಿಚ್ ಮಾಡ್ಬೋದ ಅದು ಮೂಜಿ ಸ್ಟಿಚ್ ಕೊಡ್ತಾ ತೂವಲಿ ಲೇತ ಸೈಡಿನ ಅರುನು ಫುಲ್ ಫೋಲ್ಡ್ ಮಂತ್ ಸ್ಟಿಚ್ ಮಂತಂದೆ ನಮಗೆ ಬಾಲ್ಯದ ಲಂಗ ರೆಡಿ ಬೋರ್ಡೇನಿ 17.5 ಒಂದು ಇತ್ತು 15.5 ಇತ್ತು ನಿರ್ಧಾರ ನಮ್ಮ 2 ಇಂಚ್ ಇದಲ್ಪ 2 ಇಂಚಿಗನಾಗ ಸೊಂಟ ಪಟ್ಟಿ ಬರ್ತೀನಿ ಅಪ್ಪಗಂದು ಕರೆಕ್ಟ್ ಆಗುನು ಇದು ನಮ್ಮ ಲೈನಿಂಗ್ ಫುಲ್ ಸ್ಟಿಚ್ ಮಂತಂದೆ ಇತ್ತೆ ನಮಕ್ ಆಯ್ತಾ ಮೈನ್ ಫ್ಯಾಬ್ರಿಕ್ ಎಂದಿತ್ತು ನೀನು ಫುಲ್ಲು ಸೇಮ್ ಹಂಗೆಲ್ಲಕ್ಕ ಕಟ್ ಮಾಡಿಬಿಡ್ತದೆ ಅದು ಮಸ್ತ್ ಈಸಿ ಇದು ಸ್ಕರ್ಟ್ ಕೂಡ ಫುಲ್ಲರ ಇತ್ತೆ ನಮ್ಮ ಹಿಂದೆಲ್ಲ ಅಂಚನೆ ಫುಲ್ಲು ಜಾಯಿಂಟ್ ಕೂಡ ಕೊರ್ತು ಸರಿ ಕರೆಕ್ಟ್ ಮಂತೊಂದ
ತೂವಲಿ ಒಂದು ದಟ್ ನಮಕ್ 17 ಉಂಡು 17 ಅಂಡ ಐಕ್ ಗೋಡೆನೆಕ್ಲೆಗ್ 16 ವರೆ ನಮ ಏನು 16ಗೂ ಕಟ್ ಮಂತಂಗ ಸೊಂಟ ಬೆಲ್ಟ್ ಪಟ್ಟಿ ಬರ್ಕೊಂಡು ಅದಕ್ಕೋಸ್ಕರ ನಾನು ಇದನ್ನು ಕಟ್ ಮಾಡ್ತಿರ್ತೀನಿ. ನಮ್ಮ ಮೂಲ್ಡ್ ಅಂಚನೆ ತಿರ್ತದೆ ಒಂದು ಫೋಲ್ಡ್ ಮಂದ ಸ್ಟಿಚ್ ಮಂದ ಮತ್ತು ದೆನ್ ಲೈನಿಂಗ್ ಫುಲ್ಲು ನೆರಿ ಕೊದ್ದು ಆತದು ಪತ್ತು ತೂವಲ್ಲೆಗೆ ತುದ್ದು ಉಂಡು ಬಂದದ್ದು ನೆರೆ ತುದ್ದ ಲೈನಿಂಗ್ ಪಲವರಿಯರಲ್ಲಿ ಲಂಗಾರ್ದು ಕರೆಕ್ಟ್ ಉಂಡು. ಮತ್ತು ದೆಕ್ಕ ನೆರಿ ಕೊರ್ಲಕ್ಕನೆ ನಮ್ಮ ಐಕಲ ನೆರಿ ಕೊರದು ಐಕಲ ನೆರಿ ಕೊಟ್ಟು ಅದಕ್ಕೆ ನಮ್ಮ ಏತ ಕುಂಟಿತ್ತನಲ್ಲ ಮಸ್ತ್ ಸೊಪ್ಪು ತೋಕೊಂಡು ಅದಕ್ಕೆ ಫುಲ್ಲು ನೋಡಿ ಕಾಲು ನೆಟ್ಟು ಕಷ್ಟ ನಿಜ್ಜಿ ಏತು ಟೈಲರಿಂಗ್ ಕಲ್ಪನಾಕ್ಲೆಲ್ಲ ಮಸ್ತ್ ಈಸಿ ಕಾಲು ಮುದ್ದೆ ಮಾಡ್ತಾರೆ ನೆರಿಪರಿ ಬರ್ತಾರೆ ನಾವು ಮತ್ತು 1 ಗಂಟೆದೊಳ ಒಂಜಿ ಜೋಕಿನ ಡ್ರೆಸ್ ಕೊಲ್ಲದು ಹಾಪುನು ಸೆನಂಬೂಡು ದಾಲೆಜ್ಜಿಂದಕ್ಕೆ ತೂವಲಿ ನಾ ಹೊಟ್ಟೆಕ್ಲ ಇದು ಕೊರಿಯ ನೆರಿ ಕೊರಿಯ ನೆಟ್ಟು ನಮ್ಮ ಜಾಯಿಂಟ್ ಕೊಕ್ಕ ಅಡಿ ಮೇಲೆ ತೂದು ಜಾಯಿಂಟ್ ರೆಡ್ಡೆಲ್ಲ ಒಟ್ಟಿಗೆ ಜಾಯಿಂಟ್ ಕೊಕ್ಕ ಮತ್ತು ಗಡ್ಡೆಲ್ಲ ಜಾಯಿಂಟ್ ಕೊರಿಯ ಮತ್ತು నేను ಫುಲ್ ಉಲ್ಟಾ ಮಾಡ್ತದೆ ಅದಕ್ಕೊಂದು ಸ್ಟಿಚ್ ಕೊಕ್ಕ ಜೋಕ್ಲ ಡ್ರೆಸ್ ಕಷ್ಟ ಇದೆ ಮಸ್ತ್ ಸುಲಭ ಅದರ ಒಂಚೂರು ಮಂಡೆಗೆ ತೊಂಡ ಯಾವುದು ಏಪಲ್ಲ ಟೈಲರಿಂಗ್ ಕಲ್ಪನಾಗ ಮಸ್ತ್ ಜೋಕ್ನ ಡ್ರೆಸ್ ಸ್ಟಾರ್ಟಿಂಗ್ ಕೊಲ್ಲರ ಕಲ್ಪೋದು ನಮ್ಮ ಬೊಕ್ಕ ಚೂರು ಬ್ಲೌಸನ್ನು ಸ್ಟಿಚ್ ಮಾಡ್ಬೋದು. ಇಟ್ಲಾಗಿತ್ತು ಜಾಯಿಂಟ್ ಕೊರಕ್ ಒಂಚೂರು ಇಟ್ಲಾಗ ಇಂಚಗ ಜಾಯಿಂಟ್ ಕೊರನದಕ್ಕ ಬೆಲ್ಟ್ ಪಾಡ್ರೆ ಕಷ್ಟ ಆಪುನು ಸೊಂಟ ಪಟ್ಟಿ ಕೊರ ಕಷ್ಟ ಆಪುಂದು ಇತ್ತು ನಿಕ್ಲು ಸ್ಟಾರ್ಟಿಂಗ್ ಫಸ್ಟ್ ಇರುತ್ತೆ ನಮ್ಮ ಪಂಡ ಒಂದೊಂದು ಎಕ್ಕುದು ಪಟ್ಟಿ ಕೊಡ್ತಿತ್ತು ಒಂಜಿ ಮನೆ ತಂಜಿ 4 ಇಂಚಿ ಪೀಸ್ ಅಗಲದ ತೊಂದ ಫೋಲ್ಡ್ ಆನಾಗ 2 ಇಂಚಿಗೆ ಬರ್ತಾನು ಇವೆಲ್ಲಮ್ಮ ಇದು ಫುಲ್ಲು ರೆಡಿ ಮಾಡ್ತಾ ಸೊಂಟದ ಪಟ್ಟಿ ಇದೇ ತಿಂದು ಬಿಟ್ಟು 5 ಇಂಚು ಸೊಂಟದ ಪಟ್ಟಿ ಉಂಟು ಬಿಟ್ಟು ನಾವು ಇದಕ್ಕೆ ಜಾಯಿಂಟ್ ಮಾಡ್ತದ ಜಾಯಿಂಟ್ ಕೊರ್ನಾಗ ನಮ್ಮ ಏಕದ ಉಲ್ಟಾಡು ಜಾಯಿಂಟ್ ಕೊರ್ಕೊಂಡ್ಬಿಟ್ಟು ಉಲ್ಟ ಪತ್ತಿದೇನು ಜಾಯಿಂಟ್ ಕೊರಂಗಿಲ್ಲ ಇಟ್ಲೇದು ಮುಪ್ಪಲಂಚಾನು ಫೋಲ್ಡಿಂಗ್ ಮಂತದು ಸ್ಟಿಚ್ ಮಂತ್ಲಿ ಫಸ್ಟ್ ಕೊಂಡ ಸ್ಟಿಚ್ ಫೋಲ್ಡಿಂಗ್ ಮಂತದು ಕೊರಂಗ ಸ್ಟಿಚ್ ಕೊಡ್ತಾನಿತ್ತು ಫುಲ್ಲು ಉಲೈದ ಪೀಸ್ ಫುಲ್ಲು ಕರೆಕ್ಟ್ ಮಂತ ನೋಡಿ ಉಲೈ ಫುಲ್ಲು ದಾಲ ಉಲೈದ ಎಕ್ಸ್ಟ್ರಾ ಪೀಸ್ ತಿಕ್ಕಿರವಲ್ಲಿ ಕರೆಕ್ಟ್ ಇದು ಸ್ಟಿಚ್ ನಮ್ಮನೇನು ಉಲ್ಟಾ ಪಟ್ಟಿ ಕೊರ್ನೇನು ಪಟ್ಟಿನ ಉಲ್ಟಾ ಮಾಡ್ತದೆ ಸ್ಟಿಚ್ ಮಾಡ್ತದೆ
ಆಂಡ್ ತೂಲಿ ಮಸ್ತ್ ಕ್ಲೀನಾಗಿ ಸೊಂಟದ ಕಟ್ಟಿ ಬರ್ತಾನೆ. నేను ఫోల్డ్ ಮಾಡ್ತೇವೆ ಅಂತಿದ್ದು ಸ್ಟಿಚ್ ಮಾಡ್ತೇವೆ ಜಾಯಿಂಟ್ ಕೊಟ್ಟ ಫುಲ್ಲು ಸೇಮ್ ಅದೇ ಲಕ್ಕ ಸ್ಟಿಚ್ ಮಾಡ್ತೇವೆ. ಫೈನಲ್ ಅದು ತೋಲಿ ಡ್ರೆಸ್ ಸ್ಟಿಚಿಂಗ್ ಎಂಚ ಬರ್ತಂತ ಕಂಡದ್ದು ಒಂದು ಸಿಂಪಲ್ ಅದು ಇಂಚ ಲಂಗದು ನಾಡೆ ಕೊಂಚಂದು ಕೊಡ್ತೆ ಬಲ್ಲು ಕೊಡ್ತೆ ಬಲ್ಲಿಗೆ ಮಸ್ತ್ ಶೋಕ್ ತೋಜುನು ಒಂಜಿ ಇದು ಬಾಲೆ 2 ವರ್ಷದ ಬಾಲೆ ಉದ್ದ ಲಾಂಗ್ ವರ್ಕ್ ಉಂಡು ಬಾಲೆಗೆ ಒಕ್ಕೊಂಜಿ ಬಾಲೆದ ಬ್ಲೌಸು ವೆಲ್ವೆಟ್ ನಿಕ್ಲ ಗೊತ್ತುಂಡು ಕೊಡೆಯನ ಕಟ್ಟಿಂಗ್ ಮನ್ಪುನ ತೋತನ ಪಂಡ ಫುಲ್ಲು ವೀಡಿಯೋ ತೆಜ್ಪಾರ ಆಪುಜಿ ಮಲ್ಲ ಆಪುನ ವೀಡಿಯೋ ಐಕ್ ಕಟ್ಟ ಮಂದು ವೀಡಿಯೋ ತೆಜ್ಪಾದೆ ಆತೆ ಒಂದು ಮಂತದ ತೋಲಿ ಒಂಜಿ ಬೊಕ್ಕ ಅಂದೆಕ್ ಬ್ಯಾಕ್ ಬಟನ್ ಕೊಡ್ತೇನೆ ಬೊಕ್ಕ ಅಂದೆಕ್ಕೆ ಒಂಜಿ ಕುಡೊಂಜಿ ಬ್ಲೌಸ್ಗು ರೆಡ್ ಬ್ಲೌಸ್ ಕೊಲ್ಲದೆ ಒಂಜಿ ಪೀಸ್ ಜಾಸ್ತಿ ಆನ್ ಪಂಡದು ರೆಡ್ ಬ್ಲೌಸ್ ಕೊಲ್ಲದೆ ಒಂಜಿ ತೋಲಿ ಒಂಜಿ ಪೀ ನೆಕ್ ಬರ್ತದ ಬಾಲೆ ಕೊಂಜಿ ಚುರಂಜಲ್ಯ ಹಂಗೆ ಕೊಲ್ಲದೆ ಬ್ಯಾಕ್ ಸಿಂಪಲ್ ಅದು ನೇನ ಏನೊಂದು ತೆಜಿಪದಜಿ ಇಲ್ಲಿಗೆ ಒಂಜಿ ಇಲ್ಲೊಂದು ಮಸ್ತ್ ಸಿಂಪಲ್ ಅದು ಮಸ್ತ್ ಶೋಕ್ ತೋಜುನು ಜೋಕ್ಲೆಗೆ ಸ್ಟಿಚ್ಚಿಗೆ ಇದಕ್ಕೆ ಪೂರ ನಮ್ಮ ಎಲ್ಲೆಲ್ಲಿ ಒಂದು ಅಂಡಲ್ಲ ಡ್ರೆಸ್ ಜೋಕ್ಲ ಡ್ರೆಸ್ಸಿಗೆ ಮಸ್ತ್ ಕಾಸ್ಟ್ಲಿ ಉಂಡು ಸ್ಟಿಚ್ಚಿಗೆ ಪೂರ ಮಲ್ಲಕ್ಲದು ಜಾಸ್ತಿ ಜೋಕ್ಲ ಸ್ಟಿಚ್ಚಿಗೆ ಜಾಸ್ತಿ ಇಪ್ಪುನು ನೆಕ್ಲೆಲ್ಲ ತೂಲೆ ಟ್ರೈ ಮನ್ಪ್ಲೆ ಇಂಚ ಪೂರ ಸ್ಟಿಚ್ ಮನ್ಪೆರೆ ಟೈಲರಿಂಗ್ ಕಲ್ಪನಾಗ ಪೂರ ಇಂಚ ಸ್ಟಿಚ್ ಒಂಜಿ ಮನ್ತದು ಕಲ್ತಾರ ನಿಕ್ಲೆ ಗೆಡ್ಡೆಂದುಂಡು ಬ್ಯಾಕ್ ಪೂರ ಮಸ್ತ್ ಶೋಕ್ ತೋಜುನು ತೂಲಿ ಚಿಟ್ಟೆ ಬರ್ತದೆ ಇಂಚ. ಓಕೆ ನೆಕ್ಸ್ಟ್ ವಿಡಿಯೋ ತೂಕ ಬಾಯ್.